ಹಾಯ್ ನಮಸ್ಕಾರ ಮಾತ್ರೆಗಳು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ಶಿವರಾತ್ರಿ ದಾನಿದ ವಿಡಿಯೋ ಕಾಣದ ಪೊರ್ತತ್ತು ಬಯದ ಪೊರ್ತಾವೆ. ಇನ್ನು ಶಿವರಾತ್ರಿ ಆಯ್ನ ಕಾರಣ ದೇವಸ್ಥಾನಕ್ಕೆ ಪೋವಂದೆ ಕುಲ್ಲರೆ ಸಾಧ್ಯನೇ ಇಜ್ಜಿ. ಸೊ ಅಂಚಾದು ಯಾನಿತೆ ಬೈದೆ ಕದ್ರಿ ದೇವಸ್ಥಾನದ ಉಲಾಯಿ ದೇವಸ್ಥಾನದ ಪಿದಾಯಿ ಬೊಕ್ಕ ರೋಡುಡು ದೇವಸ್ಥಾನದ ಪಿದಾಯಿ ರೋಡುಡು ಪೂರ ಏತು ಜನ ಇತ್ತೇರಂದು ಯಾನಿಕಲೆಗ್ ವಿಡಿಯೋ ತೋಚ್ಪಾವನ್ ಪೊಪ್ಪೆ ನಿಕುಲ್ ತೂವನ್ ಪೋಲೆ ಅಂಚನೆ ಒಂದು ಖಾಲಿ ಟೆಂಪಲ್ ವ್ಲಾಗ್ ಆದ ಪುಜಿ ಯಾನ್ ಇನ್ನಿತ ವಿಡಿಯೋ ನಿಕಲ್ ನೋಟು ಕೆಲವೊಂಜಿ ವಿಷಯಲೇನು ಶೇರ್ ಮಂತಂದುಲ್ಲೆ. ಸೊ ದಾದ ವಿಷಯ ಶೇರ್ ಮಂತಂದುಲ್ಲೆ ನಿಕುಲೆ ವಿಡಿಯೋ ತೂವನ್ ಪೋಲೆ ಗೊತ್ತಾಪುಂಡು. ಶಿವರಾತ್ರಿ ಆಯ್ನ ಕಾರಣ ಕಾಂಡೆ ಒಂಜಿ 4 ಗಂಟೆಗೆ ಶುರು ಆತನು ಜನ ಬರರೆ. ಕಾಂಡೆಲ ಜನ, ಮಧ್ಯಾಹ್ನಲ ಜನ, ಬೈಯಲ ಜನ, ರಾತ್ರಿಲ ಜನ ಅಂತೂ ಬರೋಂದೇ ಇತ್ತೇರೆ. ಆ್ಯಂಡ್ ಪ್ಲೀಸ್ ಇಗ್ನೋರ್ ದಿಸ್ ಕ್ಯಾಟ್ ದ ಸ್ವರಕ್ಕೇನು ನಿಕಲಿಗೆ ಅಂದಾಲ ಒನ್ಪರ್ ಆ್ಯಪುಜಿ ಐತೆ ಬಾಯಿ ಮುಚ್ಚಾರ ಆ್ಯಪುಜಿ ಅಂಚ ಜನ ಏದು ಖುಷಿ ಆತೆ. ಫೆಸ್ಟಿವಲ್ದ ಟೈಮಿಗೆ ದೇವಸ್ಥಾನಕ್ಕೆ ಬರೋರೆ ಒಂಜಿ ಥರ ಖುಷಿ ಆಪುಂಡು. ದಾಯ್ಪಂಡ ಏಪಲ ದೇವಸ್ಥಾನ ಈತು ಜನ ಒಪ್ಪುಜೇರಿ ಬಟ್ ಪರ್ಬ ಪನಿ ಕೂಡಲೇ ಮಸ್ತ್ ಜನ. ಸೊ ಇನ್ನಿತ ವೀಡಿಯೋನು ನಮ್ಮ ಶುರು ಮಲ್ಪುಗ. ಹ್ಯಾಪಿ ಶಿವರಾತ್ರಿ ಮಾತಿರೆಗ್ಲ ಇತ್ತೆ ಪನ್ನೋದಿಲ್ಲ ಏನ ಶಿವರಾತ್ರಿದ ವಿಷಯ ಪೂರ ಫೆಸ್ಟಿವಲ್ದೆಲ್ಲ ಲೇಟೆ ಅಂಚನೆ ಶಿವರಾತ್ರಿದೆಲ್ಲ ಲೇಟೆ. ಸೊ ಇತ್ತೆ ಆ್ಯನ್ ಪಿರಾ ಇಲ್ಲಕ್ಕೆ ಬೈದೆ ದೇವಸ್ಥಾನಕ್ಕೆ ಪೋದು ಬರ್ತದೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ವೀಡಿಯೋ ಕ್ಲಿಪ್ಪಿಂಗ್ ಪಾಡಿಯ ಬೊಕ್ಕ ಮಸ್ತ್ ದಾಲ ತುಚ್ ಪಾಯ್ಜಿ ದಾಯ್ಪಂಡ ಏಪಲೆ ಆನಿಕಲೆ ಕದ್ರಿ ದೇವಸ್ಥಾನ ಅದು ಮಸ್ತ್ ಸಲ ತುಚ್ಪಾದೆ. ಲಕ್ಷ ದೀಪೋತ್ಸವದ ಜಾತ್ರೆದ ಶಿವರಾತ್ರಿ ಆಂಡ ಬೊಕ್ಕ ಇಂಚ ದಾದ ಆಂಡಲ ಯಾನ್ ದೇವಸ್ಥಾನಕ್ಕೆ ಪೋಪೆ ದೇವಸ್ಥಾನದ ವೀಡಿಯೋ ನಿಕಲೆಗೆ ಪಾಡ್ವೆ. ಸೊ ಈ ಸಲ ಶಿವರಾತ್ರಿಗೆ ಒಂಚೂರೇ ವೀಡಿಯೋ ತೆತ್ತದು ನಿಕಲ್ share ಮಾಡ್ತಿದೆ. Hope you like it. So thank you so much for all the love and support you're giving to me because there are ಮಸ್ತ್ ವ್ಯೂಸ್ ಆವೊಂದುಂಡು ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಅಂಚ ರಡ್ರಡ್ ದಿನ ಕೊರ ವೀಡಿಯೋ ಪಾಡ್ವೆ ಅಂಚಾತ್ ಆ್ಯಕ್ಚುಲಿ ರಡ್ರಡ್ ದಿನ ಕೊರ ವೀಡಿಯೋ ಪಾಡ್ವೆ ದಾಯಪಂಡ ಇತ್ತೊಂಚೂರು ಕಂಡಾಪಟ್ಟೆ ಬ್ಯುಸಿ ಉಳ್ಳೆ ತನ್ನಿಷ್ನ ಎಕ್ಸಾಮ್ಸ್ ಬಾರಿ ಕೈ ತೊಳ್ಡೆ ಉಂಡು ಬಲ್ತೂನ್ ಬರೋಂದುಂಡು. ಆ್ಯಂಡ್ ಯು ಆಲ್ವೇಸ್ ಸಿ ಮೈ ಬ್ಯಾಂಗಲ್ಸ್ ಸೇಮ್ ಪಿಂಕ್ ಕಲರ್ ಬ್ಯಾಂಗಲ್ಸೇ ಪಾಡ್ದು ಪುನೆ ನಿಕುಲು ಏಪಲ ತುಪ್ಪಲ್ ಬಿಕಾಸ್ ಐ ಲವ್ ಪಿಂಕ್ ಬ್ಯಾಂಗಲ್ಸ್. ಸ್ಪೆಷಲಿ ಪಿಂಕ್ ಇಷ್ಟ ಅಂತತ್ತು ಬಟ್ ಪಿಂಕ್ ಬ್ಯಾಂಗಲ್ಸ್ ಎಂಗೆ ಇಷ್ಟ. ದಾಯಪಂಡ ಮಸ್ತ್ ಬ್ರೈಟ್ ಅದು ಬ್ಯೂಟಿಫುಲ್ ಆಗಿ ತೋಜುಂಡು. ದಾದಪ್ಪನ ಒಂದಿತ್ತೇನು ರಡ್ರಡ್ ದಿನ ಕೊರ ಅಂಡಲ ವ್ಲಾಗ್ ಪಾಡು ನಂಚಿನ ಪ್ರಯತ್ನ ಯಾನ್ ಮಸ್ತ್ ಬರ್ಪೇದ ಆಯ್ಪಂಡೆ ಆ್ಯಂಡ್ ಬ್ಯುಸಿ ಆಯ್ನಾ ತುಂಬ ವ್ಲಾಗ್ ಮನ್ಪರೆ ಟ್ರೈ ಮಲ್ಪೆ ಆನ್ ಮಸ್ತ್ ಬ್ಯುಸಿ ದಾಯ್ಪಂಡ ತನಿಷ್ನ ಕೈತಲ್ ಬಲ್ತುನ್ ಮಸ್ತ್ ಫಾಸ್ಟ್ ಆಗಿ ಬರೋದುಂಡು. ಓದರೆ ಮಸ್ತ್ ಬಂಡಲ್ ಉಂಟು. ಟೈಮ್ ಚೂರು ಎಪ್ಪುನು ಯಾವೊಂದು ಇಜ್ಜಿ ಟೈಮ್ ಪಣೆ ಆನ್ ಓದಾಯ್ನ ಪರ್ಮನೆಂಟ್ ಆದ ಮಂಡೇಡ್ ಸೀಲ್ ಮಂತು ಹುಡೋಡು ಪಿರ ಮರಪರ ಇಜ್ಜಿ. ಸೊ ಆತ ಪರ್ಫೆಕ್ಷನ್ ಬೋಡತ್ತೆ. ಸೊ ಅಂಚ ಅದು ಒಂಚೂರು ಓದಾವನಂಚಿನ ಕೆಲಸ ಮಸ್ತುಂಡು. ಟೈಮ್ ತಿಕ್ಕೊಂದಿಜ್ಜೆ ಎಂಕು ವ್ಲಾಗ್ ಮನ್ಪರೆಲ್ಲ ಮಲ್ತು ದೀಂಡಲ ಎಂಕ ಎಡಿಟ್ ಇಂಚ ವೀಡಿಯೋ ಮಂತ್ ಪಾತಿರ್ದು ತೊಚ್ಪಾವನಂಚಿ ಅನ್ ದುರಂಡಲ ಪೋಂಡ ಅವೆನ್ ಶೇರ್ ಮಂತ್ ಬಿಡಲಿ ಬಟ್ ಕುಲೊಂದು ಎಡಿಟ್ ಮನ್ಪರೆ ಪುರ್ಸೋದು ಬೋಡತ್ತೆ. ಸೊ ಅಂಚ ಅದು 2 ದಿನ ಆಯ್ಬುಕ್ಕ ವ್ಲಾಗ್ ಪಾಡಿ ಪಂಡ ಲಾಸ್ಟ್ ವ್ಲಾಗ್ದ ಬಗ್ಗೆ ಪನ್ನೊಂದುಲೆ 2.5 ಡೇ ಬ್ರೇಕ್ ದ ಲೆಕ್ಕ ಇತ್ತಂಡು ಮಲ್ಲೆಜ್ಜೆ ಮೇಡಮ್ ನಡಪುನ್ 2 days ಗೋರನೋ 3 days ಗೋರನೋ ಏಪನ ಹೊರ ಪಾಡ್ಲೆ ನಮಕ್ ಮನಸ್ಸಾಂಡ ತೂಪ ಏನನ್ ಮೋಕೆ ಮಲ್ಪುನ ಕುಲ್ಲ ಮಸ್ತ್ ಜನ ಒಲ್ಲೇರೆ. ನಾವು ವ್ಲಾಗನ್ ವೆಯ್ಟ್ ಮಂತದು ಯಾನ್ ಪಾಡಿ ಕೂಡಲೇ ಗೊತ್ತಾಯ್ತು ಕೂಡಲೇ ರಬಕ್ಕ ತೂಪುನಕುಲ್ಲ ಒಲ್ಲೇರು. ಕೆಲವೇರು ಮಾತ ಓಕೆ ಪುರ್ಸೋದಾನಾಗ ತೂಕ ಅಂತ ಪನ್ಪುನಕುಲ್ಲ ಒಲ್ಲೇರು. ಕೆಲವೇರು ಎಂಚನೆ ಸ್ಕ್ರಾಲ್ ಮನ್ಪುನಕುಲ್ಲ ಒಲ್ಲೇರು. ಸೊ ನೇರು ವ್ಲಾಗ್ ವೆಯ್ಟ್ ಮಂತದು ಮಿಸ್ ಮಲ್ಪಂದೆ ಪೂರ ವೀಡಿಯೋಸ್ಗಳ ಕಮೆಂಟ್ ಪಾಡ್ವೇರು ಸ್ಕಿಪ್ ಮನ್ಪಂದೆ ನೀಟ್ ಅದು ಫುಲ್ ವೀಡಿಯೋ ತೂಪೇರು ಅಕ್ಕಲಿಗೆ ಮಾತಾಡಿಗ್ಲ ಸ್ಪೆಷಲ್ ಲಾವೇನೋ ಕಡಿಡ್ದು. ಸೊ ಇತ್ತೆ ಟೆಸ್ಟ್ ಚೇಂಜ್ ಮಂತದಿಜ್ಜಿ ಅನ್ನಲ್ಲ ದೇವಸ್ಥಾನ ಬರ್ತದೆ. ಮೇ ಬಿ ಏನ ಹಸ್ಬೆಂಡ್ ಬರ್ತದೆ ಪಿರ ಅವ್ರ ಇಂಚನೆ ಸಂತೆ ಸುತ್ತದ ಬರ್ಕ ಪಿರ ಅವ್ರ ಇಂಚನೆ ದೇವಸ್ಥಾನಕ್ಕೆ ಪೋದು ಬರ್ಕ ಆ ಸಂತೆ ತೂದು ಬರ್ಕ ಅನ್ಪಂಡೆ ಸಂತೆ ಪೂರ ದಾದಾದ ಪೂರ ಐಟಮ್ಸ್ ಉಂಡು. ಈ ಸಲ ಮಸ್ತ್ ಸಂತೆ ಪೂರ ಜಾಸ್ತಿ ಬೈದನು ಗೊತ್ತುಂಡೆ. ಶಿವರಾತ್ರಿಗೂ ಫ್ರೆಂಚ್ ಫ್ರೈಸ್ ಬೈದನು, ಗೋಬಿ ಮಂಚೂರಿ ಫಸ್ಟ್ ಟೈಮ್ ಬೈದಿನ ಅದು ಗೋಬಿ ಮಂಚೂರಿ ಏಪಲ್ಲ ಬೈದಿಜ್ಜಿ. ಗೋಬಿ ಮಂಚೂರಿ ಬೈದಂಡು ಬೊಕ್ಕ ಯು ಆಸ್ ಮಿ ಐ ನೋ ಎವ್ರಿಥಿಂಗ್ ಅಬೌಟ್ ದ ಟೆಂಪಲ್ ಬೊಕ್ಕ ಸಂತೆದ ಬಗ್ಗೆ ಅದು ನೀಟ್ ಅದು ಯಾರು ಪೋಂದುಪ್ಪೈತೆ ಅಂಚ ಗೊತ್ತು ಅಂಚೆನ ಎಕ್ಸ್ಪೀರಿಯನ್ಸ್ ಥ್ರೂಡ್ದು ಪನ್ನೋದಲೆ. ಗೋಬಿ ಮಂಚೂರಿ ಪೊಸಾತ್, ಫ್ರೆಂಚ್ ಫ್ರೈಸ್ ಈಸ್ ಆಲ್ಸೋ ಪೊಸಾತ್. ಬೊಕ್ಕ ಆಕ್ವಾ ಗಾರ್ಡ್ದ ಪ್ರಮೋಷನ್ ಅವೊಂದುಂಡು ಅವಳು ದೇವಸ್ಥಾನದ ಕೈತಲ್ಲ ಅವಳ ಪೊಸಾತ್. ಸೊ ಅಂಚ ಇದು ಪೂರ ಹೊಸ ನಮೂನೆ ಪೂರ ಬೈದುಂಡು ದೇವಸ್ಥಾನದ ಸಂತೆಗೆ ಸ್ಪೆಷಲ್ ಅಡಿಷನ್ಸ್ ಪೂರ ಉಂಡು. ಬೊಕ್ಕ ನಾರ್ಮಲ್ ಅದು ಚರ್ಮುರಿ ಉಂಡು. ಬೊಕ್ಕ ಕೆಲವೊಂಜಿ ಐಟಮ್ಸ್ ಡ್ರೆಸ್ ಮೆಟೀರಿಯಲ್ಸ್ ಸೆಲ್ ಮಂತೊಂದುಲ್ಲೇರು. ಮೆಟೀರಿಯಲ್ ಅತ್ತು ಕುರ್ತಾ ರೆಡಿಮೇಡ್ ಕುರ್ತಾ ಮಾರೊಂದುಲ್ಲೇರು. ಶೋಕ್ ಉಪ್ಪುಂಡು ಆ್ಯಕ್ಚುಲಿ ತೂನಗೆ ಆ್ಯನ್ ಏತ ಸಲ ಎನ್ನುವೆ ಹೊರ ಎಂಕ್ ಸ್ಟ್ರೀಟ್ ಶಾಪಿಂಗ್ ಮಲ್ಪೋಡು. ಏತು ಸಲ ಆ್ಯನ್ ಪಂತೆ ತೋಜೋಡು ನಿಕಲೆಗೆ 2 ಸಲ ಸ್ಟ್ರೀಟ್ ಶಾಪಿಂಗ್. ಐ ಲವ್ ಸ್ಟ್ರೀಟ್ ಶಾಪಿಂಗ್. ತಪ್ಪಂಡ ಬ್ಯಾಂಗ್ಳೂರು ಉಪ್ಪುನಾಗ ಇಂಚ ಸ್ಟ್ರೀಟ್ ಶಾಪಿಂಗ್ ಜಾಸ್ತಿ ಇತ್ತು. ನಮಕ್ಕ ಒಂಜಿ ಕ್ರೇಜ್ ಇತ್ತು. ನಮ್ಮ ಇಂಚ ಬೇತೆ ಅಂಗಡಿಗೆ ಪೋದು ತೂಪುನು
ಇಂಚ ಉದ್ದಗೆ ಪಾಡ್ದಿನ ಅಂಗಿಲೇನು ಪೂರ ತೋನ್ ಪೋದು ಪರ್ಚೇಸ್ ಮನ್ಪುನು ಐಟ್ ಬೆಸ್ಟ್ ನಾಡ್ದು ಪರ್ಚೇಸ್ ಮನ್ಪುನು ಅವು ಪೂರ ಮಸ್ತ್ ಇಷ್ಟ ಇಂಕ್ ಏ ಪಾಂಡಲ್ ಆ್ಯಂಡ್ ಸ್ಟ್ರೀಟ್ ಶಾಪಿಂಗ್ ಮಲ್ತಂಡ ಡೆಫಿನೆಟ್ಲಿ ವೀಡಿಯೋ ಮಂತು ನಿಕಲ್ ನೊಟ್ಟು ಶೇರ್ ಮನ್ಪೆ ಬಟ್ ಇಂಕ್ ಒಂಜಿ ಭಾರಿ ಹೆಸಿಟೇಷನ್ ಈ ಪಬ್ಲಿಕ್ ಎದುರು ಪಾತಿರ್ ನಾ ಒಂಜಿ ಅಭ್ಯಾಸ ಇಂಕ್ ಬರೋಡು ನನಲ್ಲ ಲೆಟ್ ಮಿ ಸಿ ಓಕೆ ಸೊ ಇತ್ತೆ ಗೇಟ್ ಶಬ್ದ ಹಣಿನ ಹಸ್ಬೆಂಡ್ ಬತ್ತಿರ್ ತೋಜುಡು ತೂಕ ಬತ್ತೇರ ಇಚ್ಚೇರ ಅಂದು ಬೈದಿತ್ತಿನ ಪಿರೋರ ದೇವಸ್ಥಾನಕ್ಕೆ ಪೋಪುನ ಕಾರ್ಯಕ್ರಮ ಉಂಟು ಲೆಟ್ ಸಿ ಓಕೆ ಮೆಲ್ಲ ಟಿವಿ ಮೆಲ್ಲ ಗೇಟ್ ಶಬ್ದ ಆಯ್ನಿ ಖಾಲಿ ಗೇಟ್ ಶಬ್ದ ಮಲ್ತೀನಿ ಏರ್ ಬಾಲೈತೆ ಗೇಟ್ ಇದ್ದ ಶಬ್ದ ಆಂಡು ಮೂಲಿಂಚ ಬತ್ತು ತುಪ್ಪೆ ಏರ್ಲ ಇಜ್ಜೇರಿ ಏರ್ಲ ಬೈಜೇರಿ ಇಲ್ಲ ಏರ್ಲ ಬೈದು ಜೇರಿ ಏರ್ ಬಾಲೆ ಗೇಟ್ ಶಬ್ದ ಓ ರೂಪಾ ಆಂಟಿ ಪೋಯಿನಾ Are you waiting for Dada? Why? Santed posa posa French fries, flavor, color, cheesy puna French fries by the night. Mer kaatonu ler. Yer pura na favorite video smash untu dulla. Aina beetene loka. ಏರ್ ಪೂರ ಇಂಚೆನೆ ನಿಕುಲು ನಿಕಲ್ನ ಹಸ್ಬೆಂಡ್ಗೆ ಅಥವಾ ನಿಕಲ್ನ ಡ್ಯಾಡಗೆ ಮಮ್ಮಗೆ ಪೂರ ವೆಯ್ಟ್ ಮಂತ್ವರು ಎಂಕುಲ್ಲ ಅಂಚೆನೆ ಆಯನ ಡ್ಯಾಡಗೆ ವೆಯ್ಟ್ ಮಂತಂದುಲ್ಲೆ ಯಾನೇನ ಹಸ್ಬೆಂಡ್ಗೆ ವೆಯ್ಟ್ ಮಂತಂದುಲ್ಲೆ ಕಾತದು ಲೇಟ್ ಬತ್ತೇಡ ಅಥವಾ ಟಯರ್ಡ್ ಆಂಡು ಇನಿ ಬೊರ್ಚಿ ಪಡ್ಡೇಡ ಆತ ಅನ್ಸಾತೆ ಎಂಕುಲು ಪೋದು ವಿಸಿಟ್ ಮಲ್ತಿ ಬತ್ತ ಬಟ್ ಸಂತೆಡು ಪೂರ ಕೆಲವೊಂಜಿ ಐಟಮ್ಸ್ ಪರ್ಚೇಸ್ ಮಲ್ಪೊಡು ಪಂಡ ಆರ್ನ ಪ್ರೆಸೆನ್ಸ್ ಪೋಡು ಅಥವಲೆ ಎಂತಾರು ಹೇಳಿಕೆ ಉಂಟಾ ಟಿವಿ ಆಯ್ನ ಗಮನ ಪೂರ ಇಡೀ ಟಿವಿ ಓದುಗನ ಬೇಡ ಯಾನು ಮುರಾಣಿದ ಪಿರಫನೊಂದುಲ್ಲೆ ಆ ವಿಡಿಯೋ ರಿಯಲ್ ಒನ್ ಆ ಇಂಚನೆ ಮಲ್ಪುನು ಶಾಲೆ ಹಿಡ್ದು ಬಂದಾಗ ಒಂಜಿ ಥರ ಯಾನು ಇಂಚಿ ಪತ್ತವೆ ಕ್ಯಾಮರಾ ವೇಟ್ ಶಾಲೆ ಹಿಡ್ದು ಬತ್ತಿನೇ ಒಂಜಿ ಥರ ಆಯ್ಗು ದಾದ ಟಯರ್ಡ್ ಫೀಲಿಂಗ್ ಇಡು ಬರ್ಪುನು ಟಯರ್ಡ್ ಆಯ್ತಿಲೆಕ್ಕ ಮೋನೆ ಮಲ್ಪುನು ಬೊಕ ಎಂಕ್ ತೋಜುಂಡು ಎಂಕ್ ಬಂಜಿಬೇನೆ ಅವನುಂಡು ಎಂಕ್ ಜ್ವರ ಬತ್ತಿಲೆಕ್ಕ ಅವನುಂಡು ಅಂಚ ಪೂರ ನಾಟಕ ಮನ್ಪೆ ಅವು ಮುರಾಣಿ ಪೂರ ಕ್ಯಾಮರಾ ಡಾಯೆ ಹೈಡ ಒಂದಿತ್ತೆ ದಾಯ್ ಗೊತ್ತುಂಡೆ ಆಯ್ಗೆ ಪಂಡ ತೆಲ್ಕೆ ಬರೋಂದಿತ್ತು ಆಯ್ನ ಆ್ಯಕ್ಟ್ ಆಯ್ಗೆ ಮಲ್ಪರೆ ಆಯ್ಗೆ ಮಸ್ತ್ ತೆಲ್ಕೆ ಬರೋಂದಿತ್ತು ಸೊ ಅಂಚ ಅದು ಆಯ್ನಾತ್ ಆಯ್ ಹೈಡ್ ಮಂತದೆ ಕ್ಯಾಮರಾ ಇರಿಜ್ಜರ್ ವೀಡಿಯೋಡು ಇರಿಜ್ಜರ್ ಯಾನೇ ತೋಜೊಂದಿತ್ತಿನ ಖಾಲಿ ಬಟ್ ಅವು ನ್ಯಾಚುರಲ್ ಅದು ಉಪ್ಪಡು ಅಂದ್ರೆ ರಪ್ಪಕ್ಕ ಅಂಚನೆ ಒಂಜಿ ಶಾರ್ಟ್ ಹಿಡು ಒಂಜಿ ಟೆಕ್ಕಿಡ್ದೆ ಇದ್ದೀನಿ ಯಾನೊಂದು ಪಂಥೆನ ನಿಕಲೆಗೆ ಕತೆ ಇಜ್ಜದ ಪಂಥಜಿ ಪಂಥೆನ ಮುರಾಣಿದ ಲಾಸ್ಟ್ ವಿಡಿಯೋ ಪಂಥೆನ ಓಕೆ ಎಂಕೇನೇನ ಪಿಜ್ಜಿ ಪಿರೋರಪ್ಪನ ಸೆಕೆಂಡ್ ಟೈಮ್ ಇರ್ ಬಾರಿ ಎನ್ನ ತೂಪಾರ್ ಓಕೆ ನಮ್ಮ ಅಟ್ಲೀಸ್ಟ್ ಉನ್ಕ ಒಂದು ಪೂರ ರೆಡಿ ಆಕ ಆ ಮುನ್ಕ ಶಿವರಾತ್ರಿ ಹೇವಿಟ್ ಒಂದು ಸ್ಟೋರಿ ಪನ್ಪೆ ಶಿವರಾತ್ರಿ ಆಯ್ನ ಕಾರಣ ಶಿವರಾತ್ರಿ ದಪ್ಪಗನೆ ನಡತಿದಿನ ಒಂಜಿ ಸ್ಟೋರಿ ಯಾವೆ ದುಂಬು ಮದ್ಮೇದ ದುಂಬು ಆತಿನ ಒಂಜಿ ಸ್ಟೋರಿ ನಿಕಲ್ ನೋಡಿ ಶೇರ್ ಮಲ್ಪಗಾನ್ ಫೀಲ್ ಆಡು ಎನಿವೇಸ್ ಇನ್ನು ಶಿವರಾತ್ರಿ ಆಯ್ನ ಕಾರಣ ನಿಕಲ್ ಜಾಗರಣೆ ಮಲ್ತೊಂದಿತ್ತಾಡೆ ಏನ ಕತೆ ಕೇಳಲೆ ಜಾಗರಣೆ ಮಲ್ತೂನ್ ಐನ ವಿಡಿಯೋ ತೂಲೆ ನಿಕಲ್ನ ಬೋರ್ಡ್ ನಮ್ಮ ಪೋಪುಂಡು ಓಕೆ ಸ್ಟೋರಿ ದಾದ ಪಂಡ ಶಿವರಾತ್ರಿ ದಪ್ಪಗ ಒಂಜಿ ಸಲ ಕಾಲೇಜ್ ಇತ್ತೇನ ಹೈಸ್ಕೂಲ್ ಇತ್ತೇನ ಆತು ಪೂರ ನೆನಪಿಜಿ ಬಟ್ ಒಂಜಿ ಸಲ ಅಮ್ಮ ಇಂಕಲ್ನ ಇಲ್ಲದಲ್ಪ ಒಂಜಿ ಶನಿ ಮಹಾತ್ಮ ದೇವಸ್ಥಾನ ಇತ್ತಂಡು ಅಲ್ಪ ಜಾತ್ರೆದ ಲೆಕ್ಕ ಪೂರ ದಾದನ ಪೂರ ಆಪುಣು ಎಂಕುಲ್ ಒಂಜಿ 2 ಸಲ ಪೋತ ಒಂಜಿ ವರ್ಷ ಪೋನಾಗ ಅಮ್ಮ ಪಂಡೇರು ಅಪ್ಪಗ ಎಕ್ಸಾಮ್ಲ ಕೈತಲ್ಲಿತ್ತು ನಾರ್ ಪಂಡೇರು ಬೇಗ ಬರೋಡಿಲ್ಲಾಗ ಲೇಟ್ ಮನ್ಪರೆ ಇಚ್ಚೆಂದು ಎಂಕುಲ್ ಅಲ್ಪ ಸ್ಟ್ರಕ್ ಆತ ಜನಕ್ಕುಲ್ ಫುಲ್ಲು ಜಿಂಜಿದೇರು ಕಾರ್ದಿಯರು ಪಿದೈ ಬರರೆ ಜಾಗನೇ ಜೋಂಜಿ ಉಲಾಯ್ ಪೋದು ತೂಕ ಅಂದ್ ಗೇಟ್ ದಲ್ಪ ಪೋದು ಗೇಟ್ಲ ಬಂದಾತನ್ ಗೇಟ್ ದೆಪ್ಪುನಕುಲ್ಲ ಇಜ್ಜೇರು ಜನಕ್ಕುಲ್ಲ ಫುಲ್ ಬ್ಲಾಕ್ ಏತ್ ಪಂಡಲ 12 o'clock ಮುಟ್ಟ ಇಂಕ ಲೈಕ್ ಪಂದರೆ ಆತುಜಿ ಬೊಕ್ಕ ಪೋಡಿ ದೆಂಚನ ಇಲ್ಲಕ್ ಬತ್ತದೆ ಎನ್ನ ಮೆಗ್ದಿ ಬೆಲ್ ಪಾಡ್ದಿ ಎನ್ನನ್ ಎದುರುಂತದೀನಿ ಅಲ್ಲಿ ಬೆಲ್ ಪಾಡ್ದೀನಿ ಎದುರುಂತದೀನಿ ಎನ್ನನು ಆಲ ಬರೀಟಿತ್ತಲು ಬಟ್ ಪಾಕಿಲ್ ದೆತ್ತಿನೆ ಒಂಜಿ ಪಟ್ಟ ಒಂಜಿ ಸ್ಲ್ಯಾಪ್ ಎಂಕ್ ಮಾತ್ರ ಅಲ್ಲಿಗಿಜ್ಜಾವೆ ಒಂಜಿ ಪಟ್ಟ ಹಾಕದೇರು 8 ಗಂಟೆಗೆ ಬರರೆ ಪಂತೀನಿ ಇತ್ತೆ ಗಂಟೆ 16 ಗಂಟೆ ಇಂಕುಲು ಅವಳು ಬ್ಲಾಕ್ ಆದಿತ್ತ ಅಂಚ ದಾಲ ಪನರನೆ ಬಿಡ್ತುಜೇರು ಒಂಜಿ ಪೆಟ್ಟು ನೆರಡೆ ಬೊಕ್ಕ ಸೀದೆ ಇಲ್ಲ ತುಲೆ ಅಂಚ ಒಂಜಿ ಕತೆ ಒಂಜಿ ಇನ್ಸಿಡೆಂಟ್ ಒಕ್ಕೊಂಜಿ ಇನ್ಸಿಡೆಂಟ್ ಆದ ಪಂಡ ಎನ್ನ ಫ್ರೆಂಡ್ಸ್ ನೋಟು ಪೂರ ಜಾಗರಣೆ ಮನ್ಸದ ಅಕ್ಕಲ್ ನೋಟು ಶಟಲ್ ಗೊಬ್ಬೊಂದು ಪೂರ ಅವಳು ಪೂರ ಶಟಲ್ ಮಾತ ಗೊಬ್ಬೇರು ಅವಳು ಇಲ್ಲದಕ್ಕೂ ಪೂರ ಪಿದಾಯಿ ಬರ್ತದ ಆನಿ ಶಿವರಾತ್ರಿದಾನಿ ಅವು ನಿದ್ರೆ ಬರರೆ ಬಲ್ಲಿ ಎಂದು ಗೊಬ್ಬುನು ಅಂಚ ಪೂರ ಮಲ್ಫೆರಾವೆ ಎಂಕುಲ್ ಪೂರ ಗೊಬ್ಬುದು ನೆಕ್ಸ್ಟ್ ಡೇ
ದ ವೆರಿ ನೆಕ್ಸ್ಟ್ ಡೇ ಎಕ್ಸಾಮ್ ಇತ್ತು. ಕಾಂಡೆ ಇಡೀ ಓದುದು, ರಾತ್ರಿ ಜಾಗರಣೆ ಮಂತದ್ದು, ಸ್ಟೈಲ್ಡ್ ಎಕ್ಸಾಮ್ ಬರೆಯರಿ ಪೋತ. ಎಕ್ಸಾಮ್ದವಳು ಬರೇನಾಗ ಡಬ್ಬ ಬೆಂಚಿಗೆ ಬೂರ್ನಾಗನೇ ಗೊತ್ತು ಓಯಾನ್ ಕಣ್ಣು ಕುರೊಂದುಲ್ಲೇಂದ ಆತಲ ಕಂಟ್ರೋಲ್ ಮಲ್ಪರೆ ಆವಂದಿಜ್ಜಿ ಬಡ್ಡ ಬೂರ್ದಿಂಗ್ ಬೆಂಚಿಗೆ ಪೂರೇನ ನಿಂಚತು ಒಂದುಲ್ಲೇರು ಮೋಲ್ದಾದ ಸೈ ಒಂದುಲ್ಲಲ್ಲ ಅಂದೆ ಅಂಚ ಬೊಕ್ಕ ಲಕ್ಕದು ಬೊಕ್ಕ ಪಂಡೆ ಏನು ಜಾಗರಣೆ ಇತ್ತೆ ಪಂಡದು ಒಂಚಿ ಬ್ರೇಕ್ ತುತ್ತೊಂದು ಬಿದಾಯಿ ಪೂರ ಪೋದು ಮೋನಿಗೆ ನೀರು ಪೂರ ಪಾಡ್ದು ನೀರು ಪರ್ದು ಬರ್ತದೆ ಪಿರ ಎಕ್ಸಾಮ್ ಬರೀ ಆತಲ ಒಂಜಿ ಅವು ಎಕ್ಸಾಮ್ ಡಿಗ್ರಿ ಡುಪ್ಪುನಾಗ ಇಂಟರ್ನಲ್ಸ್ ಇತ್ತೀನಿ ಫೈನಲ್ ಅತ್ತೆ ಇಂಟರ್ನಲ್ಸ್ ಇತ್ತೀನಿ ಅಂಚ ಕಣ್ಣು ಕೂರ್ದು ಬೆಂಚಿಗೆ ಬೂರ್ನಾಗನೇ ಗೊತ್ತು ಅಂಚ ರಡ್ಡ್ ಇನ್ಸಿಡೆಂಟ್ ಒಂದು ಶಿವರಾತ್ರಿದ ನೆನಪುಂಡೆಂಕ ಒಂಜಿ ಪೆಟ್ಟು ತಿಂತಿನ ಬೊಕ್ಕೊಂಜಿಲ ಪೆಟ್ಟೆ ಬುರ್ದಿನಿ ಬೆಂಚಿಗೆ ಬೂರಿ ಬೊಕ್ಕ ಪೆಟ್ಟೆ ಐತೆ ಅವಲ ಅಂಚ ಕೆಪ್ಪೆದ ದೋಷ ಇತ್ತಂಡು ತೋಜುಡು ಅಂಚ ರಡ್ಡು ಸಲ ರಡ್ಡು ಕೆಪ್ಪೆಗ್ಲ ಒಂಜೊಂಜಿ ಬೂರ್ದುಂಡು ಒಂಜಿ ರೈಟಿಗೆ ಬೂರ್ದುಂಡು ಬೊಕ್ಕರ ಇಂಚ ಬೂರ್ದಿನಿ ಲೆಫ್ಟಿಗೆ ಬೂರ್ದುಂಡು. ಸೊ ಅಂಚ ಶಿವರಾತ್ರಿದ ಕತೆ ನಿಕಲ್ನೆಲ್ಲ ದಾದಂಡಲ ಇಂಚಿನ ಫನ್ನಿ ಇನ್ಸಿಡೆಂಟ್ ಅಥವಾ ಸೀರಿಯಸ್ ಇನ್ಸಿಡೆಂಟ್ ದಾದ ಇತ್ತುಂಡಲ್ಲ ಕಾಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆನಾ. ಮೇನನೆಲ್ಲ ಬೈದಿರಿ ನಾವೇ ಕತೆ ಅವನು ಡೆಕಾರ್ಡರ್ ದಿಂಚಿ ನನ ಉನ್ಪುನು ಬೊಕ್ಕ ತುಕ ಕತೆ ಪೋಂಡ ಸಂತೆಗೆ ಮಿನಿ ಪನ್ಪೆ ಅನಿಕಲ್ಡು ಐಕುತುಲ ಖುಷಿ ಯಾದಾ ಲೈಟ್ ಮಲ್ಲೇಜ್ ತುಕ ಅವೇನ್ ತುಕ ಲೈಟ್ ಪಾಡ್ಬಾಲೆ ಓ ಪಾಡ್ದು ಆಫ್ ಮಲ್ಪು ಚುಪ್ಪಡ್ ನಮಕ್ ತಿರ್ಗರೆ ಪೋಯರೆ ಉಂಡು ಅಯ್ಯೋ ಡಿಯರ್ ಇರ್ ಪೋಪುನಾ ಬಾಯ್ ಎನ್ನ ನೆನ್ನೆ ಬತ್ತುಂಡು ಎನ್ನ ನೆನ್ನೆ ಬತ್ತುಂಡು ತುಕ ಸಲ್ಯೂಟ್ ಲೈಜಿ ದಾಲೇಜ್ ಗುಡ್ ಗರ್ಲ್ ಬೊಟ್ಟು ಚಿಬಾಲೆ ಗುಡ್ ಗರ್ಲ್. ಒರಪತ್ತಲೆ ಬುಡು ಖುಷಿ ಸಾಕಣ್ ಲೆಪ್ಪುನೆ ನಾನು ಬಲೆ ಹೊರ ಪೋಯಿನಿ ಎಂಕ್ಲ ಆಂಬೋಡು ಹಲೋ ಇಲ್ಲ ನಿಂಗೆ ಎಷ್ಟು ಸಲ ಹಾಕುದಾ ಈಗ ತಿಂದದಲ್ಲ ನೀನು ಅದೆಂತ ಕಣ್ಣೆಂತ ಇದೆಲ್ಲ ಮಸ್ಕ ಚಸ್ಕ ಬೇಡ ಆಯ್ತಾ ನಂಗೆ ಮಸ್ಕ ಚಸ್ಕ ಮ್ಯಾಲಜ್ಜಿ ಮೂಲಾಜ್ಜಿ ಇಂಚಿನ ಅರ್ಧ ಗಂಟೆಗೋರ ಚಿಂಪುನ್ ಚೆಪ್ಪುನ್ ಅವೇ ಬೆಲೆ. ನಿಮ್ಮ ಗೋಲ್ಡ್ ನೆಕ್ಲೆಸ್ ತೋರಿಸಿ ಎಷ್ಟು ಕೊಟ್ರಿ ಇದಕ್ಕೆ? ಅಲ್ಪ ಮುರಾಣಿ ರೋಡ್ ಉಟ್ಪೋನಾಗ ಲೆತ್ತೆ ಇರ್ ಬತ್ತಾರ ಗುರ್ತಾಗಿ ಜನಿನ ಲೆಕ್ಕ ಮಲ್ಪುನು ದಾದ ಬಲೆ ಪೋಪುನಾ ಓಕೆ. ಸೊ ನಿಕುಲು ಮುರಾಣಿ ಶಿವರಾತ್ರಿದ ಈತ್ನೇಟ ಶಿವರಾತ್ರಿದ ವಿಡಿಯೋ ತೊಗೊಂಡು ಬರ್ತೀನಿ ಇತ್ತೆ ಇನಿ ಮಂಡೇ ಬಯ್ಯ ಒಂಜಿ ಆಜರೆ ಗಂಟೆಗೆ ನಿಕಳ್ಳ ಕುಲೊಂದು ಪಾತ್ರ ಅಂದುಳ್ಳೇದು ಆಯ್ಪಣ್ಣ ಈ ವಿಡಿಯೋನ ಎಂಡ್ ಮಲ್ದಿತ್ತು ಜಿಯಾನು ಅಡೇಗೆ ಬುಡಿಯೇ ಬೊಕ್ಕ ಯಾ ನಿಕಳ್ಳ ಪಂಡೆ ಐತೆ ಈಗ ನಿಕಳ್ಳ ಪನ್ನಾಗ ಇತ್ತಿನಾತು ಒಂಚಿ ಥರ ಇಂಟ್ರೆಸ್ಟ್ ಬಿರೋರ ಪೋಡು ಸಂತೆ ತೂಡು ಅವು ತೂಡು ಅವೆಂದೆತ್ತು ನೋಡು ಉಂದುದೆತ್ತು ನೋಡು ಬೊಕ್ಕ ನಿಕಳ್ಳ ಪಾತಿರಿ ಬೊಕ್ಕ ಒಂತೆ 5-10 minutes ಅವು ಇಂಟ್ರೆಸ್ಟ್ ಪೋಂಡು ಪಂಡ ಕಿಚನ್ ನಡುಪೋದು ಎಂಕೊ ಕೆಲವು ಪೂರ ಬೇಲೆ ಪೆಂಡಿಂಗ್ ಇತ್ತುನು ಅರಿ ಪಾಡರ್ ಇತ್ತುನು ರೈಸ್ ಅವರೇ ಇತ್ತುನು ಅವು
ಪೂರೈನ ಗಮನ ಆಯ್ಕೊಂಡು ನಾನು ಕಿಚನ್ಗೆ ಎಂಟ್ರಿ ಕೊರಡತ್ತ ಟೈಮ್ ಆಂಡು ಯಾನ್ ಆಡೇ ಪೋದು ಬತ್ತನ ನಾನಲ್ಲ ಟೈಮ್ ಆಪುಂಡು ಬೊಕ್ಕ ಪೂರ ರೆಡಿ ಮಂತದು ಒನಸಿಗೆ ಲೇಟ್ ಆಪುಂಡು ಬೊಕ್ಕ ಶಾಲೆ ಇತ್ತು ಇಜ್ಜಿ ಶಾಲೆ ಇತ್ತುಜಿ ಸಂಡೇ ನೆಕ್ಸ್ಟ್ ಡೇ ಇತ್ತೀನಿ ಆಂಡಲ್ಲಿ ಹೆಂಗೆ ಕಾದು ಇಂಟ್ರೆಸ್ಟ್ ಇತ್ತುಜಿ ಏನ ಗಮನ ಪೂರ ಕಿಚನ್ ಡೇ ಇತ್ತು ಸೊ ಅಂಚೆ ಆ್ಯಂಡ್ ಪೋಯ್ಜಿ ಸೊ ಇತ್ತೆ ದಾದ ಪಂಡ ವಿಷಯ ಏನು ಮಸ್ತ್ ಸಲ ಪಾತಿರ್ನಾಗ ಏನು ಅಬ್ಸರ್ವ್ ಮನ್ಪೆ ಸೊ ವರ್ಡ್ ಸುಮಾರು ಸಲ ಬರ್ಪುಣ್ಣಿಕಲು ಅಬ್ಸರ್ವ್ ಮಲ್ತಿದ್ದಾರ ಇಜ್ಜ ಗೊತ್ತುಜಿ ಅದಾದ ಕೆಲವರಿಗೂ ಕೆಲವೊಂಜಿ ಅಭ್ಯಾಸ ಒಪ್ಪುಣತೆ ಸೊ ಅಂಚ ಹೆಂಗೆ ಅಲ್ಲೇ ಪಿರ ಸೋ ಬತ್ತುನ್ ಸೊ ಕಂಟ್ರೋಲ್ ಮನ್ಪುಡವೇನು ಬೊಕ್ಕದಾದ ಪನ್ಪುನ್ ಸೋತ ಬದಲು ಅಂಚಾದು ಪನೋಡಾವು ಏ ತುಕ ಐ ಕಂಟ್ರೋಲ್ ಟೆಲಿಂಗ್ ಸೊ ಆತೆ ಆದಿತ್ತು ಅಲ್ಲೇ ಪಿರ ಯೂಸ್ ಮಾಡ್ತೆ ಆತೆ ಆದಿತ್ತು ನಿಂತ ವಿಡಿಯೋ ನಿಕಲೆಗ್ ಮಾತಿರಲಿಲ್ಲ ಇಷ್ಟ ಅನ್ನೋದು ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ Pira thikkuve aayinath bega bokkonji pasada aina video do lots and lots of love. See you soon, take care and bye.